ಗಾಯ್ಸ್ ಈತ್ ಮಲ್ಲ ಮೀನು ನಿಗಲು ಕಚ್ಪು ಅನ್ಬಡವಂಡ ಫಸ್ಟ್ ಬಂದರ್ಗೆ ಗೊತ್ತೊಂಜಿ ಮಲ್ಲ ಬಣಲೆ ನೋಡು ದಾಗಂಡ ಈತ್ ಮಲ್ಲ ಮೀನು ನಿಗಲ ನಿಲ್ಲಂತ ಎಲ್ಲೇ ಬಣಲಂತೂ ಪತ್ತಂದು ಗಾಯ್ಸ್ ಗೆಸ್ ಮಲ್ಪ್ಲೆ ಯಾನ್ ಓಲೆ ಅಂದು ನಮಸ್ಕಾರ ಮಾತರಿಗಳ ಗಾಯ್ಸ್ ಇನಿ ಯಾನ್ ಬರ್ತದೆ ಮಂಗಳೂರದ ದಕ್ಕೆ ಫಿಶ್ ಮಾರ್ಕೆಟ್ಗೆ ಅಂಚ ಏರ್ಪುರ ಮಂಗಳೂರದ ದಕ್ಕೆ ಫಿಶ್ ಮಾರ್ಕೆಟ್ ತೂತುಜರು ಅಂಚ ಇನಿ ಫುಲ್ಲು ಮಾರ್ಕೆಟ್ ಎಕ್ಸ್ಪ್ಲೋರ್ ಮಲ್ಪು ಕವಲಿ ಬೊಲ್ಪುದೊಂಜಿ ಆಜರೆ 7 ಗಂಟೆ ತುಲೈ ಎಂಕಲ ಮಾರ್ಕೆಟ್ಗೆ ಬಿದಡಿಯಾ ಫುಲ್ ಕ್ರೌಡ್ ಉಂಡು ಮೂಲು ಬೊಕ್ಕ ಮೂಲೆ ಪೂರ ಒಂತುದು ಮೀನ್ತ ಏಲಮ್ಲ ಮಾಲ್ ತಂದಿಲ್ಲೇರೆ ಗಾಯ್ಸ್ ಬಂಗುಡೆ ಬೂತಾಯಿ ಮಾಂಜಿ ಮೂಳುಂಡು ಗಾಯ್ಸ್ ಬಂಗುಡೆ ಬೂತಾಯಿ ಮಾತ್ರ ನಿಗಲು ಕನ್ನಡ ತೂವನ್ನಂಚಿತ್ತ ಮೀನುಲು ಪೂರಾ ಉಂಡು ಒಂಜೊಂದು ಜಾತೆ ತೋಯ್ ಪಾಪೆ ಮೂಲ್ತುಲೆ ಬೊಂಡಸ್ ಉಂಡು ಬೊಂಡಸ್ ಬೊಕ್ಕ ಅಂಜಲುಂಡು ಮದಿಮ್ಮಲ್ ಮೀನುಂಡು ಬೊಕ್ಕ ಇಟ್ಟುಂಡು ಒಂದು ಸೀಬಾಸ್ ಮೀನಿಗೆ ಒಂದು ಲೈಫ್ ಡೇ ಫಸ್ಟ್ ಟೈಮ್ ತೂಪುನ ಬಟ್ಟಿಟ್ಲ ಪತ್ತೊಂದು ಜಾತ ಮಲ್ಲ ಮೀನು ಎಂಚ ಪತ್ತಿರ ಗೊತ್ತಿಜ್ಜಿ ಫುಲ್ ಎಕ್ಸ್ಪರ್ಟ್ಸ್ ಇಲ್ಲರಿಗೆ ಮೊಲ ಮಡಲ್ ಮೀನು ತುಲಿ ಮಡಲ್ ಮೀನಿಗೆ ಬಟ್ಟಿಡ್ ಬಾಡೊಂದುಳ್ಳೇರೆ ಕೊಟ್ಟಾಯಿ ಉಂಡು ಕೊಟ್ಟಾಯಿ ಅಂದ್ರೆ ಮೂಲು ಬುಕ್ಕ 6 ಮೀನುಂಡು 6 ಮೀನಿಗೆ ತೆನ್ನ ಸೈಜ್ ತುಳಿ ಸಮುದ್ರದ ಡೆಂಜಿ ಮೂಲ್ತುಲೆ ಒಂದು ಪಾಂಬ ಮೀನುಂಡು ಮೂಲ್ತುಲೆ ಬುಕ್ಕ ಕೊರೋನಾ ಫಿಶ್ ಉಂಡು ಕೊರೋನಾ ಫಿಶ್ ಮೂಲ್ತುಲೆ ಬುಕ್ಕ ಪಡೆಯಪ್ಪ ಮೀನುಂಡು ಪಡೆಯಪ್ಪ ಮೀನು ಓ ಕಾಂಡಾಯು ಕಾಂಡಾಯಿ ಮಲ್ಲ ಕಾಂಡಾಯಿ ಲೆಸಿಸ್ ಕಾಂಡಾಯಿ ಒಂದು ಮಲಾಯಿ ಮೀನು ಇನ್ನೊಂದು ಎಟ್ಟೆ ಕಡುವ ಮೀನಿಗೆ ಗಾಯ್ಸ್ ಅಂಬೂರು ಮೀನು ಒಂದೊಂದು ನಿಗಲು ಇಲ್ಲೆಲ್ಲ 3 ಜನ ಇಪ್ಪು 1 ವಾರ ಬರು ಚೆಮ್ಮೀನ್ ಮುರುಂಡು ಬಂಗುಡೆ ಸೀಡಿ ಒಂದು ಪೂರ ಈ ಫಸ್ಟ್ ಟೈಮ್ ತೂವಲ್ಲ ಪುದರ್ ಪೂರ ಪಂಡೊಂದು ಪುದರ್ಲ ಗೊತ್ತೇ ಅವನಿಗೆ ಜೆಂಚಿ ಅಂದೆ ಪೂರ ಫ್ರೆಶ್ ಉಂಡು ಇತ್ತೆ ಜಪ್ಪುಡ್ನಾತೆ
ಬಟ್ಟಿ ಬಟ್ಟಿನೂ ಮಾರೋದಿಲ್ಲ ರೀ. ಗಾಯ್ಸ್ ಯಾನ್ ಬಡ್ಡಿ ಮಗೆ ಎತ್ತು ಏನು ಕಡಲ್ದ ಮಗೆ ಹೋಲ್ತುಲೆ ಏನು ಕಡಲ್ದ ಬರಿಟುಲ್ಲೆ ಬೋಟ್ ಪೂರ ಒಂತುದುಂಡು ಒಂದು ಪೂರ ಮೀನು ಬತ್ತರ ಪೋಪುನ ಬೋಟು ಇತ್ತೆ ಪುಳ್ಯಗಾಂಡೆಗೆ ಮೀನು ಪೂರ ಬತ್ತದ ಮೂಲು ಅನ್ಲೋಡ್ ಮಲ್ತೊಂದುಲ್ಲೇರು ಒಲ್ಪ ಒಲ್ಪ ಬತ್ತದ ಮೀನಿನ ಪೂರ ಅನ್ಲೋಡ್ ಮಲ್ತೊಂದುಲ್ಲೇರು ಅನ್ಲೋಡ್ ಮಲ್ತದ ಇಂಚಿ ಫುಲ್ಲು ಗಾಡಿಗೆ പോകുന്നുണ്ട് ಗಾಡಿ ಇರ್ತ ಪೂರ ಸೀದಾ ನಿಗಲ ಇಲ್ಲಾಟೆಗೆ ಬಣಲೆಗೆ ಫುಲ್ ಕ್ರೌಡ್ ಒಂದು ಮೂಲದಾದ ತೂವೊಂದುಲ್ಲರ ನಿಗಲು ಒಂದು ಪೂರ ಮೀನು ಹಾಲಾಯಿ ನಾವು ಒಂದು ಪೂರ ಗೊಬ್ಬರ ಯೂಸ್ ಮಾಡ್ತಾರೆ ಕೋರಿ ಗೊಬ್ಬರಗೆ ಕೋರಿ ತಿನ್ಪುಡಿ ಕೋರಿಗೆ ಊಟ ಆಗಿ ಅಲ್ಪ ಫ್ಯಾಟಿಂಗ್ ಆಗೋದು ಅಲ್ಪ ಬರ್ಪುಡಿ ಮತ್ತೆ ಇದು ಕೋರಿಗೆ ಒಂದು ಮೂಲು ಮೀನದಾದ ತೂವೊಂದುಲ್ಲರ ಒಂದು ಫುಲ್ಲು ಕೋರಿದ ಫುಡ್ಗೆ ಮಾರ್ಕೆಟ್ ಮಧ್ಯಾಹ್ನ പോകുന്നില്ല ಮೂಲು ಪೂರ ಮೀನು ತೆತ್ತನಂತೇಳಿ ಪೂರ ಕ್ರೌಡ್ ಆತ ಇನ್ನು ವಾಯ್ಸ್ ಕೇಳೋದುಂಡ ಹೆಚ್ಚೆ ಗೊತ್ತಿದೆ ನಿಗಲೆ ಡಿಸ್ಕೋ ಡಿಸ್ಕೋ ರಜನಿಗ ಕಮಲಕ್ಕ ಈರು ಕೋಡೆದಾದ ಬಂಗುಡೆ ಕಶ್ಪು ಮಲ್ತಿದ್ದಾರೆ ಆ ಬಂಗುಡೆ ಮುಲ್ಪರ್ತೆ ಬತ್ತು ನಾವು ಇರು ಬಂಗುಡೆ ಕಜ್ಪುದುತ್ತಾರೆ ಅಂದ್ರೆ ದಕ್ಕೆ ಮಾರ್ಕೆಟ್ ಲಂಜಿ ತುಳಿ ಎದುರ್ತು ಒಲಿ ಪೂರ ಮೀನು ಐತೆ ಬೋಟ್ ಇರ್ತ ಶಿಫ್ಟ್ ಮಾಡ್ತಂದುಲ್ಲೇರೆ ಅಂಚೆ ಎಂಕಲ ಮೂಲು ಮಾರ್ಕೆಟ್ ಮತ್ತೆಡುಲ್ಲ ಐತೆ ಬಾವಿ ಒಂಜಿ ಅಂಜಲ್ದೆ ತನ್ಕಂಡು ಅಂಚ ಕೆಜಿಗೆ ಮುನ್ನೋದು ಮೂಲು ಬಾವಿ ಮಾರ್ಕೆಟ್ ಇಡುಲ್ಲ ಇರುತ್ತೆ ಮೀನ್ ದೇತು ಅಂತು ಓಲ್ ಪೋಂಡಲ್ಲ ಮೀನ್ ತರ ರಾಶಿ ಅದ ಮೂಲು ನಿಗಲೆಗೆ
ಒಂದು ಇಂಚಿದಾದುಂಡು ಇಂದು ಇಂಚಿಗೆ ಬೋಟ್ ಪೂರ ಉಂತುನ ಜಾಗೆ ಮುಲ್ಪಟ್ಟ ಪೂರ ಶಿಫ್ಟ್ ಮಾಡ್ತದೆ ಇಂಚಿ ಪೂರ ಇಂಚಿ ಪೂರ ಅನ್ಲೋಡ್ ಅನ್ಪೇರು ಮುಲ್ಪಡ್ತ ಪೂರ ಅಂಚಿ ಬಟ್ಟಿಡು ಮೊದಲು ಓಪನ ಸಾಮಾನಿಗೆ ಎಣ್ಣೆಗೆ ಏರ್ತಿಂಡು ರೇಟ್ ಇದು ಓನ್ ಮಲ್ಪಲೆ ಎಣ್ಣೆಗೆ ಏರ್ತಿಂಡು ಅವಳು ಕಾತೊಂದಿತ್ತೀರು ಓ ಮೂಲು ಗಲಾಟೆ ಹಾಕೊಂಡು ಅವಳು ಗಲಾಟೆ ಹಾಕಿ ಒಳ್ಳೆ ಚಾನ್ಸ್ ಸಿಕ್ಕಿಲ್ಲ ಕಾಣ್ ಮೂಳು ಎಂಜಿನ ರೇಟ್ ಏರಾರೆ ಮೂಳು ಗ್ಯಾಸ್ ಇಚ್ಚಿ ಅರಿ ಸಾಮಾನು ತಿಕ್ಕೂಜಿ ಎಲ್ಲ ಡೀಸೆಲ್ ಬಿಟ್ರು ಒಂಜಿ ಚಾಕ್ ಇರತ್ತಂಡೆ ಬೇರೆ ಕೊರ್ಪೆ ಹಾಗೆ ಕೊರ್ಪೆ ಮಿತ್ತಿತ್ತಿನೇ ಮತ್ತೆ ಒಳ್ಳೆ ಸೀಡಿ ಪಾಪ್ಲೇಟ್ ಆಗಿ ಹಾಕಿದೆ 2 ಎಲ್ಲಿ ಅಪ್ಪನಾಗ ಟೀಚರ್ ಕ್ಲಾಸಿಗೆ ಬರ್ತದೆ ಎಲ್ಲಿ ಅಪ್ಪನಾಗ ಕ್ಲಾಸಿಗೆ ಟೀಚರ್ ಬರ್ತದೆ ಒಂದು ನಿಗ್ಲಿನದಾಯ್ತ ಕ್ಲಾಸ್ ಆತ ಫಿಶ್ ಮಾರ್ಕೆಟ್ ನಾನು ಹೊಂದಿತ್ತೇವೆ ಇತ್ತೆ ಗೊತ್ತಾಂಡು ದ್ಯಾಗ ಮಾಡೊಂದಿತ್ತೇರು ಅಂತೆ ಮೂಳು ಫುಲ್ಲು ಕ್ರೌಡ್ ಮಾದ ಪಾತ್ರ ಒಂದು ಫುಲ್ಲು ಬೊಬ್ಬೆ ಒಂದುಂಡು బోండస్ అదా ఫుల్ బోండస్ మాంతా పట్టిట్లా బోండస్ ఉండు ಸರ್ಟಿಫೈಡ್ ನಾನ್ಸೆನ್ಸ್ ಬ್ಲಾಗ್ಸ್ ಸ್ಟಾರ್ಟ್ ಮಾಡಿದಷ್ಟು ಒಂದು ತಿಂಗಳದಷ್ಟೇ ಸರ್ಟಿಫೈಡ್ ನಾನ್ಸೆನ್ಸ್ ಬ್ಲಾಗ್ಸ್ ಹಾಯ್ ಮಾಡ್ಬಿಡಿ ಅಂಜಿ ಹಲೋ ದಕ್ಕೆಡ ಮೂಲ ಜನ ಏತಿ ಎಡ್ಡೆಲ್ಲರು ಬಂಡ ರೆಕಾರ್ಡ್ ಮಂದೊಂದು ಇಪ್ಪನಾಗ ಆಗಲೇ ಬರ್ತದೆ ಚಾನಲ್ದ ಪುದರಕ್ಕೆ ಸಬ್ಸ್ಕ್ರೈಬ್ ಮಾಡಿ ತಂದುಳ್ಳೇರೆ ಅಂಚ ಒಂಜಿ ಸುಮಾರು ಜನ ದಿಕ್ಕೇರ ಅಂಚನೆ ಸುಮಾರು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಖುಷಿ ಆಂಡೆ ಒಂದು ಬುಕ್ಕ ಮೂಲ ಫುಲ್ ಬಿಸಿ ಮಾರ್ಕೆಟ್ ಏರಿಯಾಗ ಅಡ್ಡ ಬರೋ ದಿಕ್ಕೇರೆ ಹೆಜ್ಜಿ ಮೂಲು ಮಾಂತ ರಶ್ ಡಿಪ್ಪೇರೆ ಓಕೆ ಬಾಸ್ ಗಾಯ್ಸ್ ಮೂಳು ಬೊಕ್ಕ ದಕ್ಕೆದ ಫೇಮಸ್ ಅಜ್ಜಿರ ದಿಕ್ಕಿದ್ದಾರೆ ಅಂದ್ರೆ ಮೂಳು ಕುಲೋ ಅಂತಾರೆ ಅಜ್ಜಿ ಓ ಅಜ್ಜಿ ಒಂದು ನಮ್ಮ ದಕ್ಕೆದ ಫೇಮಸ್ ಅಜ್ಜಿ ಏನ್ ಚಲೋ ಅಜ್ಜಿ ಆರಾಮತ ಅಂದ ಹಾ ಮೀನ್ ಅಂಕಲ್ ಒಂದಿದೆ ತೊಂಡ ನೆಮೂಲು ಅಜ್ಜಿ ತುಲೆ ಮೂಲು ಫುಲ್ಲು ಬಟ್ಟಿನ ಮೀನದೇ ಇರ್ತವೆ ಈ ಪ್ರಾಯಟ್ಲ ಮಾರೋನಿಲ್ಲೇರೆ
ಅಲ್ಲ ಲಾಂಗ್ ಅಬ್ಬಾ ಎಂಜಿ ಒಂದೊಂಜಿ ಬೋಟುಗಳ ಮಿತರ ಬುಡಿಯರು ಅಂಚ ಬೋಟುಗಳ ಬರ್ತದೆ ಬೋಟ್ ತೂವರಾಗ ಬೋಟುಡು ಮೂಲು ಬಲೆ ಉಂಡು ಬಟ್ಟೆ ಉಂಡು ಒಂದು ಇತ್ತೆ ಬತ್ತನಾತಿ ಮೂಲು ಮೀನೆಲ್ಲ ಒಂಜಿ ಕ್ಲೀನ್ ಮಾಡ್ತಂದುಳ್ಳೇರು ಒಂದು ಎಂಚಿರ್ತ ಎದುರುಡ್ದು ಬತ್ತನ ಮೂಲು ಒಂಜಿ ಬೋಟ್ ಮಾತ್ರ ಅತ್ತು ಮೂಲು ಮಸ್ತ್ ಬೋಟ್ ಉಂಡು ಮೂಲು ಓಲ್ ತುಂಡಲ ಬೋಟ್ಲೇ ತೋಜುಂಡು ನಿಗಲಿಗೆ ಗಾಯ್ ಸಮುದ್ರದ ಡೆಂಜಿ ಜೂ ಉಂಡು ಗೆಂಡಡ ಭಾರತ ತಿನ್ನೋಲಿಯಿಂದ ಆಪುಂಡು ಅಂಡ ಬೋರ್ಚಿ ಸಮುದ್ರಾಗ ಬಿಡ್ಕಣ ಅಂತ ಮೂಲು ಬೋಟ್ ಒಂಜಿ ಅಣ್ಣೆ ಎಂದು ಮೀನ್ಲ ಬೇಜ್ ಒಂದುಲ್ಲೇರೆ ಶೋಕದ ಮೀನು ಬೇಜಿದ ಬಟ್ಟೆಗೆ ಆಡ್ಬೇರೆ ಬಾಕಿದ ಪೂರ ಸಮುದ್ರಕ್ಕೆ ದಕ್ಕೊಂದುಲ್ಲೇರೆ ಒಂಜಿ ಡೆಂಜಿಲ ದಿಕ್ಕಿಡು ತೂವರಾಗ ಹಾಯ್ ಕರ್ದು ಒಂದು ಬೋಟಿಗೆ ರನ್ನುಡುಂಡು ಒಂದು ಬೀದಾಡೇರು ತುಂಬ ನಮಲ ಬೀದಾಡ್ಕೆ ಜನ ನಮಲ ಮೀನು ಹೊತ್ತೆಲ್ಲ ಕೋಡಾದೆ ಒಟ್ಟಿಗೆ ಮುಲ್ಪ ಇತ್ತೆ ದೆಟ್ಟ ಬತ್ತನ ಮೀನಿನ ಪೂರಾಗಲು ಶಿಫ್ಟ್ ಅನ್ನೋದಿಲ್ಲ ರಂಚಿಗೆ ಬೊಲ್ಪಗ ಬತ್ತಿತ್ತ ಇತ್ತೆ ಮೂಲ ಪೂರ ತೂಣಾಗ ಮಧ್ಯಾಹ್ನ ಅಂಡೆ ಇಲ್ಲೇ ಆಗ್ಬೋದು ಮತ್ತೆ ಬೋರ್ಡ್ ಸಹ ಅವನು ಹೇಗಿದೆ ಡ್ರೈವರ್ ಹತ್ರ ಗಾಯ್ಸ್ ಮೂಲು ಎದುರು ನಿಗದಾದ ಬೋರ್ಡ್ ಪೂರ ತೂವೊಂದುಳ್ಳಾರೆ ಒಂದು ಪೂರ ಮಳ್ಳ ಬೋಟಲು ಒಂದು ಒಂಜಿ 10 ದಿನ ಪೂರ ಸಮುದ್ರ ಡೆಪ್ಪ ಇತ್ತೆ ಇನಿ ಬಿದಂಡ ದಂಡ ಒಂಜಿ 10 ದಿನ ಪೂರ ಸಮುದ್ರ ಮೀನು ಪೂರ ಪತ್ತದೆ ಬೊಕ್ಕ ರಿಟರ್ನ್ ಆಪುನ ಓ ಅಂಚಿಗೆ ಎಲ್ಲೇ ಬೋಟ್ ಉಂಡು ಅವು ಒಂಜಿ ದಿನ ದೆಕ್ಕ ಪೋಪುನಗೆ ಅಂಚೆ ಇನಿ ಒಂಜಿ 4 ಗಂಟೆಗೆ ಪೋಂಡ ಎಲ್ಲೇ ಒಂಜಿ 2 ಗಂಟೆ ಜಂಡ ಎಲ್ಲೇ ಪುಲ್ಯ ಗಂಟೆ ಗಣಗೆ ಎತ್ತುವ ಅಂಚ ಅಂಚ ನಮ್ಮ ತೋಡು ಗೇಪ ನಮ್ಮ ಮರಗಡೆ ಮೀನು ಹತ್ತಿರ ಪೋಪ ಚೇಪಾಲ ಒಂಜಿನ ಚಾನ್ಸ್ ದಿಕ್ಕನ ನಮ್ಮ ಸಮುದ್ರಡ್ ಒಂಜಿ ದಿನ ಮೀನು ಹತ್ತಿರಗೆ ಪೋಯಿ ಎಂಚ ಆಪುಂಡು ನಮ್ಮ ಒಂಜಿ ಸಮುದ್ರಡ್ ಮೀನು ಹತ್ತಿನ ಎಕ್ಸ್ಪೀರಿಯನ್ಸ್ ಇತ್ತೆ ಮಾರ್ಕೆಟ್ ಬಂತೆ ಸೈಲೆಂಟ್ ಆತಂಡೆ ಅಲ್ಲ ಜನ ಕಮ್ಮಿ ಆತಜಿ ಯಾನ್ ಏಪಲ ಪಂಡೊಂದು ಇಪ್ಪಲೇಕ ಯಾನ್ ನೆಂತೊಂದನೆ ಬೇತೆ ಮೂಲ ಆಯ್ನನೆ ಬೇತೆ ಅಂದೆ ನಾವು ಇತ್ತೆ ದಕ್ಕೆಗೆ ಬತ್ತದ ಅಂಚನೆ ಆತಂಡೆ ಫುಲ್ಲು ಮಾಂತ ಮೀನಿನ ತೂದು ಒಯ್ನ ರೆಕಾರ್ಡ್ ಅನ್ಪುಣ ಒಯ್ನ ಬುಡುಪುಣ ನಾಂಡೆ ಅಂಚ ಕರೆಕ್ಟ್ ಆದ ಎಕ್ಸ್ಪ್ಲೋರ್ ಮಾಡ್ಪೇರ ಆಯ್ಜಿ ಮೀನು ಪೂರ ಕರೆಕ್ಟ್ ಆದ ತೋಯ್ಪೇರ ಆಯ್ಜಿ ಗಾಯ್ಸ್ ಅಂಚು ಸೈಡ್ಗೆ ಅಲ್ಲೇ ಸೈಡ್ ಬೋಟ್ ಪೂರ ಉಂಟು ನಾವು ಇತ್ತೆ ನಮ್ಮ ಅಲ್ಲೇ ಅದು ಪೂರ ತೂಯ ಪೋತು ಆಲ್ಮೋಸ್ಟ್ ಪೂರಲತ್ತೆ ಬೊಕ್ಕ ಇಂಚು ಸೈಡ್ಗೆ ಮೂಲ ಪೂರ ಮೀನು ಕ್ಲೀನ್ ಮಾಡ್ತಂದುಳ್ಳೇರೆ ಇಂಚಿರ್ತೆ ಈ ಕೋಡ್ ಇರ್ತೆ ಓ ಆ ಕೋಡೆ ಮುಟ್ಟಲ್ಲ ಫುಲ್ಲು ಮೀನನ್ನು ಕ್ಲೀನ್ ಮಾಡ್ತಂದುಳ್ಳೇರೆ ಒಂಜಿ ರೌಂಡ್ ಪೋದುವರ್ಕ
ಮಾಂತ ಮೀನ್ಲುಂಡು ಮೂಲು. ಮೂಲು പോയിനാത്തി എത്താന്ന് നിങ്ങളിലേക്ക് ഓ സരി അതിനായിട്ടാ കാണിപ്പണേ. ಅಂದೆ ಕಲ್ತದ ಪುರಾಣ ನಾವು ಕೆಲಸ ಒಂದು ಮುಲ್ಪ ಮಾತ ಅಕ್ಕನಾಗಲ ಮೀನ್ ಸಜ್ಜಿ ಒಂದೊಂದುಲ್ಲೇರು ಅಂಚ ನಾನು ಕೇಂದ್ರ ಒಲ್ಪದಾರ ಅಂದ್ರೆ ಯಾನ ಸುಬ್ರಹ್ಮಣ್ಯದ ಬಂಡೆ ಅಂಚ ಬೇಲದಾಯ್ತು ಅಂದ್ ಕೇಂದ್ರ ಯಾನ ಇತ ಸದ್ಯಕ್ಕೆ ದಾಲೆಜ್ಜಿ ಬಂಡೆ ಅಂಚ ಮೀನ್ ಸಜ್ಜಿ ಅನ್ ಬೇರೆ ಜನ ಬೋಡು ಅಂಡೇರು ಅಂಚ ಮೀನ್ ಸಜ್ಜಿ ಅನ್ ಬೇರೆ ಒಂಜಿ ಜಾಬ್ ಇಕ್ಕಂಡು ಅಂಚ ನಾನು ಬೇಲೆ ಜನ ಏನು ಬಂಡೆಜ್ಜಿ ಎಂಕ ಬೇಲೆ ಆಯ್ತಾನೆ ಮುಲ್ಪ ಅಂಚ ತೆಂಚಿಗೆ ಮಾರ್ಕೆಟಲ್ಲೈತೆ ಬರೋದಿಲ್ಲ ಫುಲ್ಲು ಕ್ರೌಡ್ ಉಂಡು. ಮಾರ್ಕೆಟ್ ಪೂರ ಫಸ್ಟ್ ಕ್ಲಾಸ್ ಒಡೆಸ್ತಲೆಗೆ ಹೋಗಿದ್ದು. ಹೋಟೆಲ್ ಚಾ ಬರ್ತದೆ ಬಿದಾಯಿ ಬತ್ತನಾತೆ ಇತ್ತೆ ಪಿದಾಯಿ ಬಣ್ಣಗ ದೊಂಬು ನೆತ್ತಿಡುಂಡು ಮೋಲ್ದುಲೆ ಗಾಯ್ಸ್ ಒಂದು ಡಾಗೇಶ್ ಬಾಯಿ ಜೆತ್ತ ಒಂದೇರು ಎಂಕಲ ದಕ್ಕೆ ಪೂರ ಸುತ್ತದು ಬಚ್ಚಿನ ಬಣ್ಣದ ಏನೆಲ್ಲ ಒಂಜಿ ಗಡ್ಡೆ ಬತ್ತ ಕುಲೋಂಡೆ ಎಂಕಲ ಒಂಜಿ ಇಟ್ಟಿಲ ಬುಪ್ಪಂಜಿ ಮೀನೋ ಓದೇ ತೊಂಡ ಇನ್ನ ಪುದರ್ ಬರತ್ತಂಡು ಅಂಚ ಇಟ್ಟಿನ ರಿಪೇರಿ ಮಾಡಿ ಬೇರೆ ಕೊಡ್ತಾ ಅಂಚ ಚೂರು ಪೊರ್ತಾಂಡು ಬಂಡದು ಮೂಳು ಖಾತ ಒಂದುಲ್ಲೆ ರಿಪೇರಿ ಆವಡು ಬಂಡದು ಇತ್ತೆ ಬಾವೆ ರಿಪೇರಿ ಮಾಡಿ ಬೇರೆ ಪೋತೀರು ಬಾವೆ ರಿಪೇರಿ ಅಮ್ಮನದ್ದು ಬಾವೆ ರಿಪೇರಿ ಮಾಡಿ ಬೇರೆ ಕೊಡ್ತನ ಅಂಚ ಮೂಳು ಇತ್ತೆ ಮಧ್ಯಾಹ್ನದ ಪೊರ್ತಾಂಡು ಒಂದು ಮಾರ್ಕೆಟ್ ಅಂಚನೆ ಉಂಡು ಗಾಯ್ಸ್ ಮೀನು ಪೂರ ಸಜ್ಜಿ ಮಲ್ತ ಆತಂಡೆ ಫ್ರೆಶ್ ಮೀನು ಮೂಳು ಅಕ್ಕಡ್ತಿರ್ತೀರಿ ಬೈಕಟ್ ನಾನು ಇಲ್ಲಗ ಪೋತು ಒಂಜಿ ಮಸಾಲ ಕಡೆತ್ತೆ ಒಂಜಿ ಬಣಲೆಗೆ ಬಾಂಡ ಮೀನು ರೆಡಿ. ಮಾರ್ಕೆಟ್ ಪೂರ ಸುತ್ತಿತು ಇತ್ತೆ ಎಂಕಲ ಇಲ್ಲಗ ಬಿದ್ದಾಡು ಅಂತಲ್ಲ. ಗಾಯ್ಸ್ ದಕ್ಕೆ ಇರ್ತ ಬುಕ್ಕ ಎಕಟೆ ಬತ್ತ ಇನ್ನಿತ್ತು ಒಂಜಿ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಡ್ ದಕ್ಕೆದ ಮೀನ್ತ ಮಾರ್ಕೆಟ್ತಾವು ಬುಕ್ಕ ಜನಕ್ಕಳು ಪೂರ ಭಾರಿ ಎಡ್ಡೆ ಒಳ್ಳೆರು ಅಂಚನೆ ರಿಟರ್ನ್ ಅನ್ನಾಗ ಮಾರ್ಕೆಟ್ ಇರ್ತು ಒಂತೆ ಪ್ಲಾಸ್ಟಿಕ್ ಬಾಟ್ಲ್ ತಗೊಂಡ ಚೀಯದನೆ ಇಂಜಾರಾಗ ನಾನು ಎಲ್ಲಂಜಿ ಇಲ್ಲಗ ಪೋತು ಆದಷ್ಟು ಮಂದ ನೆಯ್ಯಿ ಪೂರ ಕುಪ್ಪಿಗೆ ಇಂಜಾರುಂಡು ಬುಕ್ಕ ಬಣ್ಣಗ ಅಂಜೆಲ್ಲ ಇಟ್ಟಿಲ ಕೊಂತತ್ತ ಅಂಜಲ್ಗೆ ಮಸಾಲ ಪಾಡ್ದು ರೆಡಿ ಆತಂಡೆ ನಾನು ತವಕ್ಕೆ ಬಿಟ್ರೆ ಮಾತ್ರ ಬಾಕಿ ಅಂಜಲ್ ತವ ಫ್ರೈ ಮಲ್ತಂದು ಲೈನಿ ಬೊಕ್ಕ ಇಟ್ಟಿಲ ಕ್ಲೀನ್ ಪೂರ ಮಲ್ತ ಆತಂಡೆ ದೆನ್ ಇದಾಯ್ತು ಅನ್ಪುಣ ದೆನ್ ಒಂಜಿ ಸುಕ್ಕ ಟೈಪ್ ಮಾಡ್ಪೇರುಂಡು ಎಂಚಾಪುಣ ಗೊತ್ತಿಜಿ ತೂಕ ಎಂಚಾಪುಣ ತುಲೆ ಗೈಸ್ ಅಂಜಲ್ ತವ ಫ್ರೈ ನೋಡಿರತ್ತಿಜಿ ಪುಚ್ಚಲ ರೆಡಿ ಆತ ಒಣಸ್ಸಿಗೆ ಅಂಚೆ ತೆಂಕಲ್ನೆಲ್ಲ ಒಣಸ್ಸ ಆವಡತಿ ಬುಕ್ಕ ಇಂಥ ವೀಡಿಯೋ ನೀಟಾಗಿ ಎಂಡು ಅನ್ಪುಗ
ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಚಾನಲ್ಗೆ ಹೊಸ ಬರೋಣ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಲೆ ಕುಡಂಜಿ ವಿಡಿಯೋ ತಿಕ್ಕಬೆ ಬಾಯ್.